ಸಂಘದ ಹಿರಿಯರಾಯನ ರವೀಂದ್ರಣ್ಣೆ, ಪರಮೇಶ್ವರ್ ಬೊಕ್ಕ ಗೋಪಾಲಾಚಾರ್ಯ ಕೆಳಿಂಜೆ, ನಮ್ಮ ಬರವದ ಬಳ್ಳಿ ರಾಜೇಶ್ ಅಣ್ಣನ ಒಂಜಿ ನಮ್ಮ ಸಂಘದ ವತಿಡ್ದು ಕಿನ್ಯ ರೂಪಡು ಪ್ರಸಾದ ಕೊರ್ದು ಸನ್ಮಾನ ಮಲ್ತಂದಿಲ್ಲ. ಧನ್ಯವಾದ ಬರದ ಬಳ್ಳಿ ರಾಜೇಶ್ ಬೊಕ್ಕ ನಮ್ಮ ಸಂಘದ ಹಿರಿಯ ಸದಸ್ಯರಿಗೆ. ಊರುದ ಸರ್ವದೈವ ದೇವರಿಗೆ ಅಡ್ಡಬೂರುದು ಸೊ ಕತೆ ಏರು ಬರೆಪೇರು, ಕತೆ ಏರು ಬರೆಪೇರು ಉಂದೇನು ಬರೆತಿನಾರು ಬರವುದ ಬೊಳ್ಳಿ ರಾಜೇಶಾಚಾರ್ಯ ಪರ್ಕಳ. ಅಂಚನೆ ನೆಕ್ ಸಂಗೀತ ಕೊರ್ತಿನಾರ್ಲ ಬರವುದ ಬೊಳ್ಳಿ ರಾಜೇಶಾಚಾರ್ಯ. ಈ ಕತೆಗೆ ನಿರ್ದೇಶನ ಕೊರ್ತಿನಾರು ಪ್ರಕಾಶಾಚಾರ್ಯ ಕುಕ್ಕೆಹಳ್ಳಿ. ಸತ್ಯನಾರಾಯಣಾಚಾರ್ಯನ ಸಾರಥ್ಯಡು ನಡಪುನ ಈ ನಾಟಕಡು ಬರ್ಪಿನ ಕಲಾವಿದರು ಜಗದೀಶ್ ಬೆಳ್ಳಂಪಳ್ಳಿ, ರಾಜೇಶ್ ಕುಕ್ಕೆಹಳ್ಳಿ, ಪದ್ಮನಾಭ್ ಗೋಳಿಗಟ್ಟೆ, ಗಣೇಶ್ ಮುಗ್ಗೇರಿ, ಭಾಸ್ಕರ್ ಗೋಳಿಗಟ್ಟೆ, ಜಯ ಕುಕ್ಕೆಹಳ್ಳಿ, ಉಮೇಶ್ ಗುಡ್ಡೆಂಗಡಿ, ರಾಜೇಶ್ ಕುಕ್ಕಿಗಟ್ಟೆ, ಸಂಪತ್ ಗಂಪ, ಸಂತೋಷ್ ಗಂಪ, ಅವಿನಾಶ್ ಮುಗ್ಗೇರಿ, ಪ್ರಜ್ಞಾ ಇನ್ನಂಜೆ, ಶಶಾಂಕ ಕುಕ್ಕೆಹಳ್ಳಿ. ಅಂಚನೆ ಈ ನಾಟಕಕ್ಕೂ ಪಿರೌಡು ಸಹಕಾರ ಕೊರ್ತಿನಗಲು ಶೇಖರಾಚಾರ್ಯ ಕುಕ್ಕೆಹಳ್ಳಿ, ಗಣೇಶಾಚಾರ್ಯ, ಪದ್ಮನಾಭಾಚಾರ್ಯ, ಗಾಯತ್ರಿ ಆಚಾರ್ಯ. ಅಂಚನೆ ನೆಕ್ ಪೊರ್ಲುದ ಬಣ್ಣ ಮೋನೆಗೆ ಬಣ್ಣ ಬೊಕ್ಕ ರಂಗಾಲಂಕಾರ ದೇವಿದಯ ಕಲಾ ಆರ್ಟ್ಸ್ ಪರ್ಕಳ. ಅಂಚನೆ ಈ ನಾಟಕದ ಪೊರ್ಲುದ ಸೌಂಡ್ಸ್ ಕೊರ್ತಿನಗಲು ನವ್ಯ ಸೌಂಡ್ಸ್ ಕುಂಜಾಲ್ ತುಲೆ. ಈತೆ ನಿಗನ ಎದುರುಡು ಕತೆ ಏರು ಬರೆಪೇರು, ಕತೆನ ಏರು ಬರೆಪೇರು. ಕತೆಯೇರು ಬರೆಪೆರು ಬರೆಪೆರು ಈ ಪೊನ್ನನ ಬಾಳುದ ಎದೆಯೇರು ತೂಪೆರು ತೂಪೆರು ಈ ಪೊನ್ನನ ಬಾಳುದ ಮೋಕೆನೆ ಸುಳ್ಳುಂದು ತೆಲಿಪುವೆರು ಎದೆನೆ ದಿಂಜಿನ ಕತೆಯೇರು ಬರೆಪೆರು. ಸುರು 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 ತಾಪನಿ ಜಾರಿಡು ಭೂಮಿಗೆ ಮುತ್ತು ತಾಪನಿ. ಸುರು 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 ತಾಪನಿ ಜಾರಿಡು ಭೂಮಿಗೆ ಮುತ್ತು ತಾಪನಿ ಉಡಲೆ ಸಂ ಮಗ ಲಕ್ಷ್ಮೀನಿ ಭಾರಿ ಖುಷಿ ಇತ್ತು ಅನ್ಲಕ್ಕೊಂಡು. ಅಂಚ ದಾಲಜ್ಜಿ ಪಪ್ಪ, ಇನಿ ನಮ್ಮ ಸಂಕ್ರಾಂತಿ ಅತೆ, ಅಂಚ ಐಕ ಖುಷಿ. ಅತ್ತೆ ಯಾಮನಡ ಇನಿ ಎನ್ನ ಮಗಲಿರ್ತುವರೆ ಆಣ ಕಡೆ ತಗಲ್ ಬರೋದಿಲ್ಲ. ಐಕತ್ತ ಮಗ ನಿನ್ನ ಮಾನಡಿ ಖುಷಿ ಕೊಂಡು ಲೇಪಲ್ ಇಂಚೆನೆ ಖುಷಿ ಇಟ್ಟು ತೆಲ್ತಂದು ನಲ್ತಂದು ಇಪ್ಪಡು ಮಗ. ಅವೇಳು ಮಲ್ಲ ಭಾಗ್ಯ ಅಪ್ಪ ಅಮ್ಮ ದಾದ ಪಡ್ಬಂಡು ಪೂರಾ ನಾವು ಪಡ್ಕೊಂತ ಇದ್ದೀನಿ. ಬಸ್ ಕಣ್ಣೆ ಬಸ್ ಕಣ್ಣೆ ಬರಲ್ಲ ಬಲೆ ಬಸ್ ಕಣ್ಣೆ ಬಲ್ಲೆ ಕುಲ್ಲೆ ಬಲ್ಲೆ. ನಮಸ್ಕಾರ ಬಾಬಣ್ಣ. ಬಾರಿ ಅಮ್ಮೆಲ್ಲ ಮಗಳು ಬಾರಿ ಖುಷಿ ಕೊಂಡು. ಅಂಜದಾಲಜ್ಜಿ ಇಂಚೆನೆ ಇತ್ತೀನಿ ಅದು ಇಲ್ಲ ಬೊಕ್ಕ. ಎರಡು ವಿಷಯ ವಿಷಯ ಪಂಡಿರ್ತದೆ ಒಂತೆ ದುಂಬರ್ಪರಿ. ದಾದ ಪಂಡ್ಲೆ? ಹಿರಿಯರು ಒಂಜಿ ವಿಷಯ ಪಂಡಿತ್ರೆ ಇಲ್ಲ ಮಗಳಿಗೆ ಎಡ್ಡನ ಬದುಕು ಬಂದು ಪಂಡ. ಅಲ್ಲ ಮರಣಿ ಪಂಡಾರ. ಅಂಡ ಇದೆ ನನ್ನ ಅಪ್ಪನ ಪಡುವ ಇರ್ನ ಮಗಳೇನು ಲಕ್ಷ್ಮೀ ದ್ವಾರ ನಾನು ಒಂತೆ ಪೊಟ್ಟು ತುಂಬು ಹೆಂಗೆ ಫೋನ್ ಮತ್ತೆ ಪಂಡಿತ್ತೆ ಆಯಾಗಿ ಏರ ಪಂಡರಿಗೆ ಇರ್ನ ಮಗಳನ್ನ ಜಾತಕ ಸರಿಜ್ಜಿಗೆ ಆತಾಯ್ತು. ಇರ್ನ ಮಗೆ ಸುರೇಶಲ ಬಾರಿ ಮಲ್ಲ ಪರ್ಪೆಲೆಗೆ ಇರ್ನ ರಡ್ನ ಬುಡಿದೆ ಕಾವೇರಿನ ವಿಷಯ ಎಲ್ಲ ಅಗಲಿಗೆ ಗೊತ್ತಾತಂಡಿಗೆ ಅಂಚ ಅದು ಈ ಪುದಿ ಇಷ್ಟಜ್ಜಿ ಪಂಡು. ಅರೆ ಲಕ್ಷ್ಮಿ, ಈ ದಯ ಮುರಿಯುವ ಈ ದಾಯ ಬುಲಿಪುವ ಈ ಇಂಚಿನ ಈ ಪೊದು ಕಕ್ಕನ ದಾದನ ಮಗ ಒಂದೆರಡೆನ ಪೊದುನು ಯಾನ್ ರಾಜ ಕೊರ್ಪೆ ಈ ದಾಲ ಬುರೆಡು ಬರ್ಪೆ. ಬಾಬಣ್ಣ ನೀರು ಬೇಜಾರು ಮಾಡ್ಕೊಡಿ. ಪಪ್ಪ, ಈತ ಗೀರು ಬಲಿಪುನ ಪಪ್ಪ. ಪಪ್ಪ ಈ ಪತುಂಡಲ ನಿನ್ನ ಪೊದುದನೆ ಮಂಡೆ ಬೆಚ್ಚಡಿಪ್ಪುವರು ಆ ದೇವಿರೇ ಎನ್ನ ಹನಿಟು ಮದಿಮೆ ಕಟ್ಟಿನ ಮೂಜಕ್ಷರ ಬರೆದು ಜಂದು ತೋಜಡು ಐಗೈರಿಗ ಈ ನಮ್ಮನಿ ಭಂಗ ಕೊರೊಂದಿಲ್ಲೆ ಪಪ್ಪ ಆಯನೆ ಬರೆಯಂದಿ ಬೊಕ್ಕ ನನ್ನ ಎನ್ನ ಬದುಕದ ಮದಿಮೆದ ಕತೆ ಏರ್ ಬರೆಪೇರ್ ಪಪ್ಪ ಎನ್ನ ಮದಿಮೆದ ಚಿಂತೆ ಬಿಡ್ಲಿ ಪಪ್ಪ ಈ ರೇಪಲ ಖುಷಿ ಟಿಪ್ಪೋಡು ಈ ರೇಪಲ ಖುಷಿ ಟಿಪ್ಪೋಡು ಮಗ ಯಾನಂತೆ ಪೋಸ್ಟ್ ಆಫೀಸಿಗೆ ಹೋದ ಬರ್ಪೆ ಕೋಡೆ ಬೈದಿನ ಕಾಗಜಿ ಪೂರ ಅಂಚೆನುಂಡು ಇನ್ನೇ ಬಟ್ವಾಡಿ ಕೊಡುದು ಪೋಸ್ಟ್ ಮಾಸ್ಟರ್ ಮಾಡ್ತೇವೆ ಒಂದು ಯಾಂಬನ್ನ ಬಯ್ಯಾವು ಈ ಒಣಸು ಮಕ್ಕ ಅಣ್ಣೆ ಬರ್ತಾರೆ ಬರಸಲ ಮಗ ಬರ್ತಾರೆ ಭತ್ತ ಮಾರಿ ಬಲ ಮಗ ಗುಲಾಬಿ ನನ್ನ ಏನ ಮತ್ತ ತೂವರೆ ಉಂಟ ಮುಂದೆ ಗಂಗೆ ಗಂಗಾಧರೆ ಏ ವಿಕ್ಕಿ ರೂಪಿಂದಾತಕ ಗಾಡಿಡು ಸೇಟರ್ಲೆ ಹೋಯ್ತ ಬಲ್ಲ ಸೇಟು ನಾನಮ್ಮೆ ಎಂಕ್ಲೆ ಕೊರ್ಪಿನ ಕಾಸು ಬರಂದೆ ಇರುವ ಮಾಳಿಗೆದ ಫ್ಲಾಟ್ ಕಟ್ಟೊಂದುಲ್ಲ ನಾ. ಏಯ್ ಫೋನ್ ಮಲ್ತುಂಡ ಫೋನ್ there ಪೂಜಾ ನಾನೇ ಬೇ ಕಾಸು ಕೊತ್ಮನ ಆಗ್ತೀನಿ ನಾನು ಫಿನಿಶ್ ಮಲ್ಕೊಡ. ಕಾಸು ಕೊರೆ ಯಾರು ಗೊತ್ತಿಲ್ಲ ಕಾಸು ಕೊಡ್ತಾ ಇರ್ತಾರೆ ನಾನು ಒಂಜಿ ಪೈಸೆ ಕೊರೆ. ಏಯ್ ರೂಪಿನ ನಾನು ಬೇವಿಗೆ ಏತ್ ಸಲ ಪಂಟರಿಕ್ಯ ಹೂವೇ ಒಂಜಿ ಡೀಲ್ ಮಲ್ಪನಾಗ ದುಂಬು ಆಲೋಚನೆ ಮಲ್ಪ ಮಲ್ಪ ಒಲ್ಪ ಎದಗ ಮಲ್ಪಡೊಂದಿಗೆ ಪಂತಿಜನ ಯಾನು. ಅಕ್ಕ ನಮ್ಮಕ್ಕ ಕೊರ್ಪಿನ ಕಾಸು ಕೊರಂತೆ ಇರುವ ಮಾಳಿಗೆದ ಫ್ಲಾಟ್ ಕಟ್ಟೊಂದುಲ್ಲೇ ಆತೆತ್ತು ಕಾಸುಗೆ ಎಣ್ಣೆಗೆ ಕಾನೂನು ಬಾತರೊಂದುಲ್ಲೇ ನಮ್ಮನೆ ಎದುರುಡು ವಾ ಕಾನೂನ್ಲ ನಡಪುಜಿ ಇನಿ ಅಲ್ಪ ಬರ್ನಾಗ ಬ್ರಿಡ್ಜ್ ದಲ್ಪ ಇದ್ದೆ ಕಾರು ತೆತ್ತಂಬಾಡು ಮತ್ತೆ ಏನು ಅಕ್ಕ ಆಯ್ ನಿಂಚೆನೆ ಬಿಟ್ರೆ ಬಲ್ಲಿ ಈ ಒಂಜಿ ಒಂಜೆ ಆರ್ಡರ್ ಕೊರ್ಲಿ ಆಯ್ ನಿತ್ಯನೆ ಫಿನಿಶ್ ಮಲ್ಪ. ಕಾಸುಗೆ ನೀಕು ಕಾನೂನು ಬಾತಿರುವತ್ತ ಈ ಒಂಜಿ ಕೂಡುಡಿಪ್ಪುನ ಪಾರಿವಾಳ ಬಿದ ಹಿಡಿತಿನ ಗುತ್ ಹಿಡಿದು ತೂದು ಕಲ್ಕರೆ ಬಲ್ಲಿಯ ಒಂಜಿ ವೇಳೆ ಕಲ್ಕಿ ಅಂದಾಂಡ ನನ್ನ ಸಮೇತ ಪತೊಂದು ಪೋಪು ಅರ್ಧ ಆಂಡ ಇಜ್ಜತ್ತ ಉಂಡ ಯಾನು ಪಣ್ಲಕ್ಕ ಕೇಂಡ ಈ ಭೂಮಿಡ ನಿಕ್ಕು ಜೀವಂತ ಪೊರ್ಲು ಬದುಕುನ ಅವಕಾಶ ಚಂದಾಂಡ ಮಸಣುಡು ಜೀವಂತ ಸೈಪುನ ಅವಕಾಶ. ನಾನು ಸಾಯ್ತನ ಮಲ್ಲಜ್ಜಿ ಈಗ ಒಂಜಿ ಪೈಸೆ ಕೊರೆ. ಜನ ಇಜ್ಜಿ. ಕೊರ್ಪು ಜತ್ತ. ಇಜ್ಜ. ಏ ಗಂಗು ಸೂಪರ್ ದಾದಯ್ಯ ಪ್ಲೇನು. ಗಂಗೆ ಗಂಗಾಧರೆ ಅಕ್ಕ ಸೇಟು ಫಿನಿಶ್. ನಾನು ಏರಿಯಾಗ್ಲ ಗೊತ್ತಾಂತಿಲ್ಲಕ್ಕ ರೈಲ್ವೆ ಟ್ರ್ಯಾಕ್ ದಲ್ಪ ತಕ್ಕಲ ಹಾಕಿದ ಮಾತ ವಿಷಯನು ಈ ಕಾವೇರಿ ತೂವನ್ನುವುದು. ಅವ್ ಅಕ್ಕ. ಏಯ್, ಕಾವೇರಿ ದಾದ ಮಲ್ತೊಂದುಲ್ಲ ದಾದ ಮಲ್ತೊಂದುಲ್ಲ ಈ ನಿಂಗೆ ತಟ್ಟಂದೆ ಕುಲ್ಲಂದ್ಯಾ. ಎಂಜಿ ಪೊಣ್ಣೆಯ ಎಂಜಿ ಪೊಣ್ಣರು ಪುಡಪುನ ರಕ್ಕಸೆ. ಉಂತಲೆ ಮಸ್ತ್ ತೂತೇನು ಉಂತಾಲೆ ಯಾನೊಂಜಿ ಪೊಣ್ಣಾಯನೈಟೆ ಇನಿ ಜವನೆರಡ್ದು ಪರ ಪರ ಬೇರ್ ಮುಟ್ಟ ಎನ್ನ ಪಿರವಡೆ ಬರ್ಪಿನಿ. ಹಾ ಅಭಿ ಬಜ್ಜಿ ಪಕ್ಕಡೆ ಬರ್ಪುಜೇರು ಎನ್ನೊಟ್ಟಿಗೂ ಟೈಮ್ ಪಾಸ್ ಮಲ್ಪರೆ ಬರ್ಪೇರು ಐಕೆಂಕ್ ಕಾಸು ಪಾಸ್ ಮಲ್ಪೇರು. ಓ ಪೋಸ್ಟ್ ಮ್ಯಾನ್, ಹಾ ಎನ್ನ ಕೈ ಪತ್ತಿನಾರೆ ಸರೀಟ್ ಕೇನ್ಲಿ ಎಂಕ್ ಕಂಡನಿ ಪನ್ಪಿನ ಮೂಜಿ ಅಕ್ಷರದ ಪಟ್ಟ ಬೋಡಾಯಿನತ್ತು ಕಾಸು ಕಾಸು ಪನ್ಪಿನ ರಡ್ಡ ಅಕ್ಷರದ ಪಟ್ಟ. ಕಾಸು ಕಾಸು ಕಾಸುಂದು ನಿನ್ನ ಮಾನವನೇ ಮಾರೊಂದೊಂಜಿ ಕಾಡು ಮರಗ ತಲಕ ಬದ್ಕೊಂದುಲ್ಲತೆಯ. ಪೊಣ್ಣಗ್ ಬೋಡಾಯಿನ ಶೀಳನೆ ಕಲೆ ಬಕ್ಕ ಈ ಬದುಕುದಿಲ್ಲ ಸೈತಿದಿಲ್ಲಕ್ಕ ಎಂಚಿನ ನಿಕ್ಕನ್ ಕೈ ಮುಖ್ಯಂದುಲ್ಲೆ ಮರೆತೆ. ಈ ಎನ್ನ ಬುಡದಿ ಅದು ಪೊಡ್ಚಿಯ ಎನ್ನ ಚೋಕ್ಲೇಟ್ ಅಪ್ಪ ಅದು ಪೊಡ್ಚಿ ಅಡ ಒಂಜಿ ಪೊರ್ಲುದ ಸಮಾಜಡು ಒಂಜಿ ಮರ್ಯಾದಿದ ಪೊಣ್ಣಾದ ಬರ್ತಲಯ ಮರ್ಯಾದಿದ ಪೊಣ್ಣಾದ ಬದುಕುದ. ಈ ಕಾವೇರಿ ಎಂಚಿತ್ತಿರ ಪೊಣ್ಣಂದು ದೋಷಾದಿ ಕೊರ್ಪ.